BNIದ ಪ್ರೋಗ್ರಾಮ್ ಅದು ಯಾನು ಪೋಯಿನಿ ನೆಕ್ಸ್ಟ್ಗೆ ಯಶೋದಮ್ಮನೊಟ್ಟಿಗೆ ಕಾಪು ದೇವಸ್ಥಾನಗ್ ರಡ್ಡ್ ದಿನ ಪೋತೆ. ಸೊ ರಡ್ಡ್ ದಿನದ ವ್ಲಾಗ್ ಪಾಡೊಂದುಲ್ಲೆ ಒಂಜಿ ಬ್ರಹ್ಮ ಕಲಶದದಾಗ ಬೊಕೊಂಜಿ ಮೂರ್ತಿ ಪ್ರತಿಷ್ಠೆದ ಪೋತೆ. ಸೊ ರಡ್ಡನೆಲ್ಲ ಒಟ್ಟು ಮಂತ್ ವ್ಲಾಗ್ ಪಾಡೊಂದುಲ್ಲೆ ಮೂರ್ತಿ ಪ್ರತಿಷ್ಠೆದಾಗ ಎಂಕ್ ನಮ್ಮನ ಉಪಮುಖ್ಯಮಂತ್ರಿ DK ಶಿಯಾರ್ ತಿಕ್ಕದಿತ್ತಾರೆ ಅಂಚನೆ ಬ್ರಹ್ಮ ಕಲಶದ ಪೂಜೆ ಹೆಗ್ಡೆ ಸಿಕ್ಕದಿತ್ತಾರೆ. ಸೊ ಎಂಕ್ ನಾವು ತುಳುನಾಡ ಧ್ವನಿ ಚಾನಲ್ಡ್ ಆ್ಯಂಕರಿಂಗ್ ಮಲ್ಪರೆಗಿತ್ತಂಡು. ಸೊ ಐತ ವ್ಲಾಗ್ ಒಂದು ಕಂಟಿನ್ಯೂ ತೂವೊಂಬಲ್ಲೆ. ಸೊ ಎಂಚ ಎತ್ತಿನ ಪಂದೆಲ್ಲ ಪಣೊಂಬಲ್ಲೆ. ಸೊ ಕಂಪ್ಲೀಟ್ ವ್ಲಾಗ್ನ ತೂದು ಬಲ್ಲಿ ನಮ್ಮ ಪೇಪರ್ ಮಾರೊಂದುಲ್ಲೇರು ಉಡುಪಿ ಟೈಮ್ಸ್ ದನಿ ಪೇಪರ್ ನಾಡೊಂದು ನಮ್ಮನ ಬಾಧ್ಯದ ವ್ಯವಸ್ಥೆ ಮಾಡಿನಾರು ಪಾಡುವೆ ಇನ್ನು ಮೋನಿ ಬರಲಿಕ್ಕೆ ಉದ್ದಾಯ ಸರಿ ಉಂಟು. ಫ್ಯಾಮಿಲಿ ಅದನ್ನ ನಮ್ಮೊಟ್ಟಿಗೆ ನನಾತೆ ಚಲನಚಿತ್ರ ಅಭಿನಯ ಮಾಡ್ತಿದ್ದೆ. ಪೂಜೆ ಹೆಗ್ಡೆ ಒಬ್ಬ ಮಂಜುನಾಥ್ ಹೆಗ್ಡೆ ಅವರೇ ಮಾತಿನ ಪರವಾಗಿ ಈಗ ಹೋಗ್ತಾರೆ. ಒಂದು ಯಾನ್ ಆಕ್ಷನ್ ಮಾತಕ್ಲಿಗಳ ನಮಸ್ಕಾರ. ಇನಿತ ದಿನ ಉಡುಪಿದಕ್ಲಿಗ ಪರ್ಬ ಅಂದೆ ಪನೊಲಿ ದಾಯಿ ಪನ್ನಗ ಕಾಪು ಅಮ್ಮನ ವರ್ಮ ದಿನದ ಪೊರ್ಲಗಂಟದ ಕ್ಷಣಟ ಇನಿತ ದಿನ ಅಕೇರಿದ ದಿನ ಪನ್ನಗ ಬ್ರಹ್ಮ ಕಲಶದ ಒಂಜಿ ಪೊರ್ಲಗಂಟದ ಸಂದರ್ಭಡುಲ್ಲ ನಿಕುಲು ಮಾತ ತೂವಲಿ ಕಾಪುದ ಅಮ್ಮನ ಒಂಜಿ ಪೊರ್ಲಗಂಟದ ಮೋನೆತುವರೆಗೂ ದರ್ಶನ ಮಲ್ಪರೆಗೂ ಪೂರ ಪರ ಊರುಡು ಪೂರ ಬಿನ್ನೆರು ಬಿನ್ನಾರ್ತಿನಕುಲು ಅಂಚನೆ ಭಕ್ತಿರ್ನಕುಲು ಬರೊಂದುಲ್ಲೇರು. ಇನಿತ ಕಾರ್ಯಕ್ರಮ ಈತು ಪೊರ್ಲಾವಡಂಡ ಅಂಚನೆ ಈತ ಎಡ್ಡೆ ಅವಡಂಡ ನೆಟ್ಟೆಕ್ ಬೋಡಾಪಿನಕುಲು ಸ್ವಯಂ ಸೇವಕರ್ನಕುಲು ಆದಿಪ್ಪಡು ಅಂಚನೆ ಬಾರಿ ಪೊರ್ಲುಡು ವ್ಯವಸ್ಥೆಯನ್ನು ಮಲ್ತೊಂದುಲ್ಲೇರು. ಅಂಚನೆ ಅನ್ನಂ ನಿರಂತರಂ ಪಣ್ಲೆಕನೆ ನಿರಂತರ ಮತ್ತ ಮಲ್ದೇರು ಮತ್ತ ಪ್ರಸಾದ ಅನ್ನ ಪ್ರಸಾದ ಅವಡ ಐಕ್ ಜನಸಾಗರುಲ್ಲೇರು ಮಾತಾಗಲ್ಲ ಬಾರಿ ಭಕ್ತಿಯುತವಾದ ಬರ್ತದೆ. ಇನ್ನು ಅವನಿನಾಗಲ್ಲ ನಾ ಏಪಗ್ಲ ಮೂಲ ದೇವಸ್ಥಾನ ಒಬ್ಬನೇ ಇಪ್ಪುಂಡು ಏಪಲ ಬರ್ತದೆ ಮತ್ತೆ ಪ್ರಸಾದ ಕಲಶದ ವಿಶೇಷವಾದ ಎಕಡ್ ಪಣ್ಲೆಕನೆ ನಿರಂತರವಾದ ಅನ್ನ ಸಂತರ್ಪಣೆ ನಡತೊಂದುಂಡು. ನೆತ್ತ ವಿಶೇಷದಾದ ಪನ್ನಗ ಅನ್ನ ಸಂತರ್ಪಣೆ ಶುರುವಾದ ಇದ ಮುಟ್ಟ ಲಕ್ಷಾಂತರ ಜನ ಒಂಜಿ ಅನ್ನ ಪ್ರಸಾದನ ಸ್ವೀಕಾರ ಮಂತದು ಪೋಯರಂದ ಪಣೊಲಿ ಅಂಚನೆ ಬೈದಿನಂಚನೆ ಓ ಭಕ್ತರಿಗ್ಲ ಚೂರ್ಲ ತೊಂದರೆ ಅವಂದೆ ಅಕ್ಕಲ ಆರಾಮಡು ಬತ್ತದ ಅನ್ನ ಪ್ರಸಾದನ ಸ್ವೀಕಾರ ಮಲ್ಪುನ ಮುಲ್ಪ ವ್ಯವಸ್ಥೆ ಉಂಡು. ಭಕ್ತರು ಮಾತ ಒಂಜಿ ಈ ಬ್ರಹ್ಮ ಕಲಶದ ಕಾರ್ಯಕ್ರಮಗ ಬರೋಡ್ ಪಂಕೇನೊಂದಿಲ್ಲ. ಅಂಚನೆ ಕಾಪು ಮಾರಿಯಮ್ಮನ ಪುನರ್ ಪ್ರತಿಷ್ಠೆ ಬೊಕ ಬ್ರಹ್ಮ ಕಲಶದ ವಿಶೇಷ ದಿನದ ಸಲವಾದ ನಮಕ್ ಪನ್ನಗ ಪ್ರಾಯದಕ್ಲೆಗಾದಿಪ್ಪಡು ಪೊಣ್ಣು ಪುಂಜೋನಕ್ಲೆಗ್ ಅಂಚನೆ ಎರೆಗಾಂಡಲ ನಡಪರೆಗ ಬಂಗ ಆಪುನಕ್ಲೆಗ್ ಪಾರ್ಕಿಂಗ್ ಹಿಡ್ದು ದೇವಸ್ಥಾನ ಮುಟ್ಟ ದೇವಸ್ಥಾನದ ಪಾರ್ಕಿಂಗ್ ಮುಟ್ಟ ಉಚಿತ ರಿಕ್ಷಾದ ವ್ಯವಸ್ಥೆನ ಮಲ್ದೇರು ಒಂದೊಂಜಿ ಪೊರ್ಲ ಅಂಚನೆ ಕಾಪು ಮಾರಿಯಮ್ಮನ ಕ್ಷೇತ್ರಗ ನಮನ ಕರಾವಳಿ ಡಿಪ್ಪುನಂಚಿತ್ನ ಪ್ರಸಿದ್ಧ ಕಲಾವಿದರು ಪನ್ನಗ ಪಿದೆ ಊರು ಹೋದು ಈ ಬಾಲಿವುಡ್ ಏನಪ್ಪ ಅಂತಾರೆ ಹಿಂದಿ ಪಿಕ್ಚರ್ ಆದಿಪ್ಪಡು ಬೇತೆ ಭಾಷೆದ ಪಿಕ್ಚರ್ ಸಿನಿಮಾಡ್ ಆಕ್ಟ್ ಮಲ್ಪ ನಮ್ಮ ಇನಿ ಕಾಪುಡಿಪ್ಪು ನಂಚಿತ ಮಾರಿಯಮ್ಮನ ದೇವಸ್ಥಾನಡುಲ್ಲ ಇನಿತ ದಿನ ವಿಶೇಷವಾದ ಕಾಪು ಅಮ್ಮನ ಮೂರ್ತಿನ ಪುನರ್ ಪ್ರತಿಷ್ಠೆ ಮಲ್ದೇರ್ ಅನ್ಸಾತ್ ಇನಿತ ದಿನ ಸಾವಿರ ಭಕ್ತಿ ಅಂಚನೆ ನಿಕು ತೂಪು ಲೆಕ್ಕನೆ ಇತ್ತೆ ಕೆಲವೇ ಪೊರ್ತುಗು ಪಿರವಾತೆ ದೇವಿನ ಪುನರ್ ಪ್ರತಿಷ್ಠೆ ಅಂಡ್ ಚೂರೆ ಚೂರು ನೆಟ್ಟೆ ತೊಂದರೆ ಒಂದು ಲೆಕ್ಕ ಮಾತ ವಿಶೇಷವಾದ ತೂವೊಂದುಲೆರ ಅಂಚನೆ ಇನ್ನಿತ ದಿನ ನಮ್ಮ ಕಾಪು ದೇವಿನ ಪುನರ್ ಪ್ರತಿಷ್ಠೆ ಆಯ್ನವು ನಮಕ್ ಒಂಜಿ
ಪೊರ್ಲುದ ಕ್ಷಣ ಅಂದೆ ಪನೊಲಿ ಇಂಚಿನ ಕ್ಷಣಕ್ ಮಾತ ಭಕ್ತರು ಬತ್ತದು ದೇವರನ ಕೃಪಾ ಕಟಾಕ್ಷಗ ಪಾತ್ರರಾವಡು ಅಂಚನೆ ಆ ದೇವಿನ ಪೊರ್ಲುದ ಮೋನಿನ ತೂದು ಅರ್ನ ಆಶೀರ್ವಾದನ ಪಡೆಯೋಡು ಬಂದು ಕೇಳೋದಿಲ್ಲ ಅಂಚನೆ ನಿಕುಲ್ ತೂಪು ಲೆಕ್ಕನೆ ನಮ್ಮ ಈ ಶ್ರೀ ಮಾರಿಯಮ್ಮನ ಕ್ಷೇತ್ರಕ್ಕೆ ಕೇವಲ ಊರ್ದ ಭಕ್ತರು ಮಾತ್ರ ಅತ್ತು ಪಿದೆ ಊರುಡು ಬೊಂಬ ಹಿಡ್ದು ಅಂಚನೆ ಬೇತೆ ಬೇತೆ ರಾಜ್ಯ ದೇಶ ಹಿಡ್ದು ಮಾತ ಭಕ್ತರು ಬೈದು ಇನಿತ ದಿನ ಈ ನಮ್ಮ ಶ್ರೀ ಕಾಪು ಮಾರಿಯಮ್ಮನ ದೇವಸ್ಥಾನದ ಪುನರ್ ಪ್ರತಿಷ್ಠೆ ಕಾರ್ಯಕ್ರಮನು ಬಾರಿ ವಿಜೃಂಭಣೆನ ಮಂತುಗೊರೊಂದುಲ್ಲೆರ್ ನಿಕ್ಲೆ ತೂವಲಿ ಇನಿತ ದಿನ ಈ ಒಂಜಿ ಕಾರ್ಯಕ್ರಮ ಈತ ಪೊರ್ಲುಡು ಈತ ಸಲಿಸಾದ ಆವೋಡಾಂಡ ನಮ್ಮ ಭಕ್ತರು ಅಂಚನೆ ಮುಲ್ಪ ಇಪ್ಪುನಂಚಿತ್ನ ಸ್ವಯಂ ಸೇವಕರು ಸೇವಾರ್ಥಿಲು ಅಂಚನೆ ನಮ್ಮ ದಾನಿಲು ಮುಖ್ಯವಾದ ಕಾರಣ ಆದಿಪ್ಪರು ಅಂಚನೆ ಮಾತಾ ಭಕ್ತರು ಬತ್ತದು ನಮ್ಮ ಶ್ರೀ ಕಾಪು ಅಮ್ಮ ಮಾರಿದ ಅಮ್ಮನ ಒಂಜಿ ಆಶೀರ್ವಾದನ ಪಡೆಯೋಡು ಬಂದು ಕೇಳೊಂದಿಲ್ಲ. ಹಲೋ ಅಂಚನೆ ಐತೆ ಕಾಪು ಶ್ರೀ ಮಾರಿಯಮ್ಮನ ಗುಡಿತ ಎದುರು ನಮವುಲ್ಲ ನಿಕುಲ್ ತೂವಲಿ ಸಾವಿರ ಭಕ್ತರು ನಮ್ಮ ಕಾಪು ಶ್ರೀ ಮಾರಿಯಮ್ಮನ ಆಶೀರ್ವಾದನ ಪಡೆಯೊಂದಿಲ್ಲೇರು ಅಂಚನೆ ದೇವರನ ದರ್ಶನದೊಂದಿಗೆ ನಿರಂತರವಾದ ಅನ್ನ ಸಂತರ್ಪಣೆ ಅಂಚನೆ ನಮ್ಮ ಈ ಒಂಜಿ ಸಾಂಸ್ಕೃತಿಕ ವೇದಿಕೆಡ್ ನಿರಂತರವಾದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡತೊಂದುಂಡು ಅಂಚನೆ ಎಲ್ಲಂಚಿ ಬರ್ಪಿನಂಚಿತ ಮಾರ್ಚ್ 5 ತಾರೀಕಿಗೆ ಬ್ರಹ್ಮ ಕಲಶೋತ್ಸವ ಪನ್ಪಿನ ಒಂಜಿ ವಿಜೃಂಭಣೆದ ಒಂಜಿ ಧಾರ್ಮಿಕ ಕಾರ್ಯಕ್ರಮ ನಡಪರಿಗುಂಡು ಐಕ್ಲ ಮಾತ ಭಕ್ತಾದಿಲು ಬರೋಡು ಅಂಚನೆ ನಮ್ಮ ಶ್ರೀ ಕಾಪುದ ಮಾರಿಯಮ್ಮನ ಒಂಜಿ ಪೊರ್ಲಗಂಟದ ಒಂಜಿ ಪೊರ್ಲುದ ಕ್ಷಣನು ಮಾತಕ್ಲ ನಿಖಲ ರಡ್ಡು ಕನ್ನಡ ಜಿಂಜ ತೂದು ಕನ್ನ ಒಂಜಿ ಕಾರ್ಯಕ್ರಮದ ಪೊರ್ಲುನು ಹೆಚ್ಚ ಮಲ್ಪಡು ಅಂಚನೆ ದೇವರನ ಒಂಜಿ ಆಶೀರ್ವಾದಕ ಪಾತ್ರರಾವಡ್ ಬಂದು ಕೇಳೋದಿಲ್ಲ. ಹಾಯ್ ಬನ್ನಿ ಪ್ರೆಸ್ ಮೀಟ್ ಉಂಡಕ್ಕೆ ಪ್ರೆಸ್ ಮೀಟ್ ಶುದ್ಧ ಜಯಪ್ರಕಾಶ್ ಹೆಗ್ಡೆರವರೇ ಈ ದೇವಸ್ಥಾನದ ಪ್ರತಿ ಶಾಸ್ತ್ರೋಕ್ತವಾಗಿ ಪಾವಿತ್ರತೆಯ ಒಂದು ಕೆಲಸ ಕಾರ್ಯ ಇಲ್ಲಿ ನಡೆದಿದೆ. ನಿಮಿಷ ರಾತ್ರಿ ಹಗಲು ತಪಸ್ ಭಕ್ತಂಗೂ ಭಗವಂತನಿಗೂ ವ್ಯವಹಾರ ಮಾಡುವಂತ ಸ್ಥಳ ದೇವಾಲಯ. ತನ್ನ ಕಷ್ಟ ಸುಖವನ್ನ
ರಡ್ಡು ದಿನ ಕಾಪು ಮಾರಿಯಮ್ಮನ ದೇವಸ್ಥಾನಡ್ ಎಂಕು ಒಂಜಿ MC ಮಲ್ಪರೆ ಅವಕಾಶ ಕೊಟ್ಟಿನ ಅಂಚಿತ್ನ ತುಳುನಾಡ ಧ್ವನಿತ ಯಶೋದಮ್ಮಗ ಥ್ಯಾಂಕ್ ಯು ಸೋ ಮಚ್. ಅದನ್ನ ಒಂಜಿ ದಯಡ್ದು ಏನು ಕೆಲವು ಚಾನಲ್ಡ್ ಬತ್ತೆ ನಿಕ್ಲೆ ತೂದಿಪ್ಪರು ಅಂಚನೆ DK ಶೇರ್ ಎಂತುಯೆ ಪೂಜಾ ಹೆಗ್ಡೆ ಎಂತುಯೆ ಅಂಚನೆ ವಿಶೇಷದಾದ ಪನಗ ಕಾಪು ಮಾರಿಯಮ್ಮನ ಆಶೀರ್ವಾದನ ಎದುರುಡೇ ಪಡೆಯೊಂದೆ ಪನ್ಪಿನ ಖುಷಿ ಎಂಕುಂಡು ಪನೊಂದು ಕಾಪು ಮಾರಿಯಮ್ಮನ ಆಶೀರ್ವಾದ ಎಂಕ ತಿಕ್ಕಂಡು ಅಂಚನೆ ಎಂಕೊಂಜಿ ಅಲ್ಪೊಂಜಿ ಎನ್ನ ಬೇಲೆ ಮಲ್ಪುನ ಅವಕಾಶ ಕೊರಿಯರು ಪ್ರತಿಯೊಂದು ಕ್ಷೇತ್ರಡ್ಲ ಎಂಕೊಂಜಿ ಎಕ್ಸ್ಪೀರಿಯನ್ಸ್ ಅನುಭವ ಕೊರಿನಂಚಿತ್ನ ಎನ್ನ ಎಸ್ಪೆಷಲಿ ತುಳುನಾಡ ಧ್ವನಿತ ಯಶೋದಮ್ಮಗ ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ಸಪೋರ್ಟ್ ಮಲ್ಪುನಕ್ಲಿಕ್ಲ ಥ್ಯಾಂಕ್ ಯು ಸೋ ಮಚ್ ಪನೊಂದು ವ್ಲಾಗ್ನ ಕಂಟಿನ್ಯೂ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕು ಅದ ಮುಟ್ಟ ಥ್ಯಾಂಕ್ ಯು ಸೋ ಮಚ್. ಒಂದು ಕಾಪು ಆಯಿನಂಚಿತ್ನ ರಡ್ಡನಿಂದ ವ್ಲಾಗ್